ಹಾಯ್ ಫ್ರೆಂಡ್ಸ್, ಯಾನಿಕಲ್ ನಮ್ಮ ಮಕ್ಕಿದ ಅಶ್ವಿನ್ ಕಯ್ಯ. ಇನಿ ಅಜ್ಜಿಲ್ಲರ್ದು ನಮ್ಮ ಮಾತ ಫ್ಯಾಮಿಲಿ ಟ್ರಿಪ್ ಪೋಂದುಲ್ಲ. ಪರಶಿನಿ ಕಡವ ಬಕ್ಕ ಬೇತೆ ಬೇತೆ ಪ್ಲೇಸ್ಗೆ ಪೋಯರುಂಡು. ಅಲ್ಪದ ವ್ಲಾಗ್ಸ್ ಮಾತ ಎಂಚ ಆಪುಂಡು ಅವು ತೂಕ. ಇತ್ತೆ ಮುಲ್ಪ ನಮ್ಮ ಮಾತೆರ್ಲ ಮುಳ್ಳ ಮುಲ್ಪನೆ ರೆಡಿ ಒಂದು ಒಂಚೂರು ಫೋಟೋ ಶೂಟ್ ಮಾಡ್ಕೊಂಡು ಹೋಪಿನದ ಹೋಪಿನ ದುಂಬು ಒಂಚೂರು ಎಲ್ಲಿ ಒಂಜಿ ಫೋಟೋ ಶೂಟ್ ಯಾಪಳದ ಪಿರಿಂಚತ ಅಕ್ಲು ಮಾತ ಒಳ್ಳೇರು. ಅಲ್ಲೊಡ್ತಿ ಬಜ್ಜೆ ಇದು ಒಂದು ಉಳ್ಳಲು ಮುಲ್ಪ ಏತುಂಡು ಬಂದು. ಈ ಜನ ಉಲ್ಲ, ನನ್ಲ ಉಂಡು ಜನ ಮಿತ್ತಡಿಪುಣು. ಆ ಇಲ್ಲ, ಇತ್ತೆ ಆಡೆಗೆ ಪೋಯರ ಉಂಡು. ಅಲ್ಪ ಅರ್ಧ ಮಾತೆರ್ಲ ಪೋಪಿನಿ. ಬಲೆ ಗಾಯ್ಸ್, ಗೊತ್ತುಂಡೆ, ಕೈಟ್ ಒಂಜಿ ಚಾ ಉಂಡು. ಚಾತ ಒಂಜಿ ದಾದ ಮನ್ಪಿನಿ? ಚಿಕ್ಕಲಿ. ಆ ಚಿಕ್ಕಲಿ ದಾದ ಮನ್ಪಿನಿ? ಚಿಕ್ಕಲಿ. ಆ ದಾದನ ಬಂಡರೆ ಪುದರ್ ಗೊತ್ತು ಜಾವ. ಅವು ಉಂಡು, ಅಡಿಕ್ಲಾಗ ಅರ್ಥ ಉಂಡತೆ. ಚಿಕ್ಕಲಿಯ ಚಕ್ಕಲಿಯ. ಆ ಅವು ಉಂಡು. ಇತ್ತೆ ನಮ್ಮ ಆಡೆಗೆ ಹೋಪಿನಿ, ದೊಡ್ಡ ಮನೆ ಆಡೆ. ಅಲ್ಪ ಜನ ಉಳ್ಳೇರು. ದಾದ ತೋಪಿನಿ ಅಂಚಲ ಜನ ಉಳ್ಳೇರು. ಅಂಚದ ಮಾಂತೆರ್ಲ ಇತ್ತೆ ಸೆಟ್ ಅದು ಪೋಪಿನಿ. ಒಂಜಿ ವಂಡರ್ಫುಲ್ ಸ್ಪೆಷಲ್ ಇನ್ನ ಒಂಜಿ ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗ. ನಿಕ್ಲು ಬರೋಡು ನಮ್ಮ ಒಟ್ಟಿಗೆ. ಮತ್ತೆಲ್ಲ ಪೋಯರು. ಓ ಇಂದಿಯರು, ಹಾಯ್ ಹಾಯ್. ಮಲ್ಲೊಂಜಿ ಹಾಯ್ ಮಲ್ಪುಲೆ. ಹಾಯ್ ಹಾಯ್. ഞാനൊഞ്ചಿ ಲಾಸ್ಟ್ ಇಟ್ಟು ಉಳ್ಳು ಮತ್ತೆ. ಓ ಅಂಚ ಗೈಸ್, ನಮ್ಮ ಇತ್ತೆ ಪೋಂದಿಲ್ಲ. ಓಕೆ ಫ್ರೆಂಡ್ಸ್, ನಮ್ಮ ಲಾಸ್ಟ್ ಇಟ್ಟು ಒಂದು ಕುಳು ಅಂತ ದಯಮಣ್ಣಗ ಮಲ್ಪ ಫ್ಯಾನ್ ಉಂಟು, ಫ್ಯಾನ್ ಉಂಟು. ಹಾ ಓಕೆ, ಆಳು ಜಾಗಿ ಹೋಗ್ಬಿದ್ದಲ್ಲ. ಅಂಚ ನಡಿ ಯಾರು ಒಂಚೂರು ಮಿಡಲ್ ಕೊಡ್ತೀನಿ. ಜನ ಸೈಡ್ ಸೀಟ್ ಇಷ್ಟ, ಮಸ್ತ್ ಇಷ್ಟ. ಈ ಕೈಟ್ ಅಕ್ಷಿತ ನೋಡಿದ್ರು, ಬಾಬಕ ಅಕ್ಕ ಅಕ್ಕ ಅದು ಮಡ್ಪುಜಿ ಪುದರ್ ಆಡ್ವಿ ನಾನು ಅವೇತೆ. ಲಾಸ್ಟ್ ಸೀಟ್ ಒಂಜಿ ಫುಲ್ ನಮ್ಮ ಮಜನೆ ಬೇತೆ. ಇದು ಪುನೀತ್ ಅಣ್ಣ, ಅಂಚಿನಿರಿಗೆ ಅವಿ ಅಣ್ಣ ಮಾತೆಲ್ಲ ಒಳ್ಳೆಯದು. ಬಾಬಿ ಇತ್ತೆ ನಮ್ಮ ನಾಳೆ ಆಡೆಗೆ ಪೋಯ್ಬೇಕ. ಏನ್ ನಮ್ಮ ಹೋಟೆಲ್ ಅವ ನಾನು ಒಂಚೂರು ಸಾಂಗ್ ನಾಳೆ ಏನಂತ ತೋಜೋಡು. ಹಲೋ ಗಾಯ್ಸ್, ನಮ್ಮ ಡಿಜೆ ಆಗುಂಡು. ನಲ್ತದೊಳ್ಳೆರ ಮಾತ ಅಟ್ರಾದಿ ನಲಿಪುಂಡು. ದಾದ ಗೊತ್ತಿಜ್ಜಿ ಅದು ನಲಿಪುಂಡು. ನಮ್ಮ ಇತ್ತೆ ರಾಜರಾಜೇಶ್ವರ ಟೆಂಪಲ್ ಉಳ್ಳ ಕಣ್ಣೂರು. ಫ್ಯಾಮಿಲಿ ಮಾತ ಮುಲ್ಪನೇ ಉಳ್ಳ. ದಾದ ಪಂಡ ಎಕಡೆ ಬೇತೊಂಜಿ ಟೆಂಪಲ್ಗೆ ಪೋಯ ಮಾಡೈಕಾವು. ಅಲ್ಪ ಜಾಸ್ತಿ ಬ್ಲಾಗ್ ಮಲ್ಪೆರ ಆತಿತ್ತು, ಆತ ಕ್ರೌಡ್ ಇತ್ತು ಜನ. ಅಲ್ಪ ಎಮ್ ಎಲ್ ಎ, ಎಂ ಪಿ ನಕ್ಲು ಮಾತ ಬೈದೇರಿ. ಇನಿ ನನ್ನ ಫಂಕ್ಷನ್ ಉಂಡು. ಅಂಚ ಜಾಸ್ತಿ ಬ್ಲಾಗ್ ಮಲ್ತಿಜ್ಜಿ. ಹಾಂ ವಾ ವೆಲ್ಲ ಒಳ್ಳೆ ಪೋಯ್ ಬೆಚ್ಚ ಬೆಚ್ಚ ಉಂಟು ನೆಲ ಮತ್ತೆಲ್ಲ. ಅಲ್ಪ ಒಳ್ಳೆಯರು. ನಮ್ಮ ಇತ್ತೆ ಅಂಚಿಗೆ ಹೋಯ್ತಾ. ತಕ್ಕುಡು ತಕ್ಕುಡು ನೀ ಟಾಟಾ ಮನ್ಪಿಗೆ ನಮ್ಮ ಫ್ರೆಂಡ್ಸ್ಗೆ ಟಾಟಾ ಮನ್ಪಿಯಾ? ಟಾಟಾ ಮನ್ಪು ದಾದಾ ಪಂಡು. ಓ ತೂವೊಂದುಲ್ಲೆ ದಾದ ಮಲ್ಪುಂಡು ಬಂದು. ಓ ಇತ್ತೆ ಆಕಳು ಮಾತ ಆಮೇಲೆ ಉಳ್ಳೇರು. ಯಾನ್ ಇಂಚಿ ಬತ್ತೆ, ಒಂಚೂರು ವ್ಲಾಗ್ ಮಲ್ಪುಗತ ಬಂದು. ಓ ಭಯಂಕರ ದೊಂಬ ಮುಲ್ಪ. ಗಾಳಿ ಉಂಡು ಇತ್ತೆ. ಈ ಸೈಡ್ ಗಾಳಿ ಉಂಡು. ಆಂಡ ಯಾಕಡೆ ಅಲ್ಪ ಗಾಳಿ ಇಜ್ಜಂಡು, ದಾಲ ಗಾಳಿ ಇಜ್ಜಂಡು. ದಾದ ಪಂಡ ಫುಲ್ಲು ಗರ್ಮಿ ಗರ್ಮಿ ಇಂದ ಪನ್ಪೆರತ, ಅಂಚನೆ ಇತ್ತುಂಡು. ಮೋನೆ ಪೂರ ಕಪ್ಪು ಕಪ್ಪು ಉಂಡು. ಅಂಚೆ ಬೋದು ಅಂಚಿನ ಕ್ಲೈಮೇಟ್ ಒಂಜಿ. ಆ ಸೈಡ್ ಅಂಚ ಮಾಡೈಕ, ಆ ಸೈಡ್ ಅಂಚ ಪಂಡ ಫುಲ್ ಮರುಭೂಮಿ ಲೆಕ್ಕ ಆತುಂಡು ಇತ್ತೆ. ನಮ್ಮ ಬತ್ತಿನ ಸೀಸನ್ ಅಂಚಿನವತ್ತ. ನನ ಇತ್ತೆ ಜೂನ್ ಹಿಡ್ದು ಬೊಕ್ಕ ಫುಲ್ಲು ಒಂದು ಪಚ್ಚೆ ಪಚ್ಚೆ ಇಪ್ಪು ತೋಜೋಡು. ಇತ್ತೆ ಫುಲ್ ಮರುಭೂಮಿ ಲೆಕ್ಕ ಆತುಂಡು. ಮೆಕ್ಲು ಮಾತ ಬರೋಂದುಲ್ಲೇರು. ಒಂಜಿ ರೌಂಡ್ ಹಾಕುನಿ. ನೆಕ್ಸ್ಟ್ ಮೆಕ್ಲು ನಮ್ಮ ಮದಿಮೆ ಉಂಡು. ಮತ್ತೆಲ್ಲ ಬಲ್ಯವ. ಹಾಂ ಇತ್ತೆ ಅಗಲ್ನೊಟ್ಟಿಗೆ ಹೋಯ್ ಮಲ್ಲ. ಓ ತಕ್ಕಡು ಓಪನ ಓಪನ. ಅಕ್ಕ ಅಕ್ಕ ಲೆಪ್ಪಣದ. ಓಯ್ ಜತ್ತೆ ಜತ್ತೆ. ಏ ಓಪಿನ್ನ ಓಯ್ ಟಾಟಾ. ಮಾತ ಪೋಯರು. ಇತ್ತೆ ಮಿತ್ತೊಂಜಿ ಆನೆ ಉಂಡು ಒಂದು ಬಂಡೇರು. ಅಂಚ ಒಂಜಿ ಆನೆನ್ ತೂಯೆರೆ ಪೋಂದುಲ್ಲ. ಮಿತ್ತು ಪೋಪಿನಿ ಒಡೆಗೆ ಪೋಪಿನಿ ಎಂಕ್ ಗೊತ್ತುಜ್ಜೆ. ಯಾನ್ ಇಡೆಗ್ ಫಸ್ಟ್ ಟೈಮ್ ಬರ್ಪಿನಿ. ಮೆಕ್ಲ್ ಲೆತ್ತೊಂದು ಪೋಪೆರತ್ತ, ಅಂಚ ಯಾನ್ ಪಿರ ಒಡೆ ಪೋಪಿನಿ. ಮೆಕ್ಲ್ ಚಪ್ಪಲ್ ಪಾಡ್ದಿಜೆರ್. ಓಯ್, ಏಟಲ ಇಜ್ಜ? ಯಾನೊಂಜಿ ಪಾಡೊಂದು ಬತ್ತೆ ಅಲ್ಪಾಡ್ದು. ಎನ್ನನೆ ಬೇತೆ ಏರ್ನ ಪಾಡುನು ಯಾನು. ಬೇಗ ಬೋಲೆ, ಮಿತ್ತು ಪೋಯ್ ಅಂಚನೆ. ಆನೆನ್ ತೂಯರೆಂದು ಬತ್ತೀನಿ, ಮುಲ್ಪ ಆನೆ ಇಜ್ಜಿ. ಒಕ್ಕಡೆ ವೇಸ್ಟ್ ಆಂಡ್. ಜಾತ್ರೆಗೆ ಪೋತುಂಡಿಗೆ ಆನೆ. ಶ ಬತ್ತಿನ ಒಕ್ಕಡೆ and. O, waste waste waste. ಮಲ್ಲೆ ಜಿತ್ತೆ ನಮ್ಮ ಆಡೆಗೆ ತಿರ್ತು ಪೋಯ್. ಈಡೆ ಕತ್ತು ಬಲೆಟ್ ಕತ್ತು ನಮ್ಮ ಅಂಚಿಗೆ ಪೋಯ್. ಅವೋ, ನಮ್ಮ ತಿರ್ತ ಪೋಂದಿಲ್ಲ. ನೀರೇ ತುಂಡು ತೂಕ. ನೀರು ಕಮ್ಮಿ. ಈ ಜನ ಈಡೆ ಮುಟ್ಟ ಬರ್ಪುಂಡಿಗೆ ಪಂಡೇರು. ಮಿತ್ತು ಮುಟ್ಟ, ಈಡೆ ಮುಟ್ಟ. ಓ, ಮುಳ್ಳುಂಡತ್ತ ಕಲ್ಲು ಆಡೆ ಮುಟ್ಟ. ಓಕೆ, ನಮ್ಮ ತಿರ್ತು ಪೋಯ್. ಮೀನುಂಡಿ ಮುಲ್ಪ. ಮೀನು ಮೀನು ಅವ. ಓ, ಮೀನು ಮೀನು ಮೀನು. ಮೀನ್ದ ಪುದರ್ ಎಂಕ್ ಓಲ ಗೊತ್ತುಜಾವ. ಅಂಚಲ ಮೀನುಂಡ, ಎಂಕ್ ಗೊತ್ತುಜಿ. ಅಲ್ಪ ಅವು ಉಂಡು. ಮಿತ್ತಿಡೆ ಐತುಂಡು ಅದು. ನಮ್ಮೊಂಜಿ ಸೈಡ್ ಉಂತುಗ ಸೈಡ್ ಅಂಚ ಮುಲ್ಪದ ಅಂಡ್ ಗೈಸ್. ನಾನೈತೆ ಬೇತೆ ಕಡೆಗೆ ಪೋಪಿನಿ. ಬೇತೆ ಕಡೆಟ್ ತೂಕ ಎಂಚ ಮಾತ ಉಂಡು ವೈಬ್ಸ್ ಬಂದು. ಪೋಪಿನಿ ಪೋಪಿನಿ. ನಮ್ಮ ಗಾಡಿ ಅಲ್ಪ ಉಂಡು. ಟಿ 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 ಪೋಪಿನಿ ಗೈಸ್. ನಮ್ಮ ಅಂಚತ್ತೆ ಪರ್ಶಿನ ಕಡ ಬೆತ್ತಿಯ. ಮುಲ್ಪ ಇತ್ತೆ ಒಂಚೂರು ಉಳೈ ಪೋಯರೆ ಉಂಡು. ಉಳೈ ಪೋದು ಬೊಕ್ಕ ಪಾರ್ಕ್ಗೆ ಪೋಯ್. ಮುಲ್ಪದ ಎಂಚ ಉಂಡು ತೂಕ. ಬಲೆ ಗೈಸ್, ಪೋಯ್ ಬಾಲೆ. ತಿರ್ದು ಜಪ್ಪು ಗತ್ತೆ. ಓ, ತಿರ್ದು ಜಪ್ಪುಗ. ಹಾಂ, ಅವ್ವ ಕೂಲ್ ಕೂಲ್ ಉಂಡು. ತಂಪು ತಂಪು, ಕೂಲ್ ಕೂಲ್. ಅಲ್ಲ, ತೀರ ಬೋಂಡ. 5 ಗಂಟೆಗೆ ದಾಲ ಬುಜ್ಜಿ ಮುಲ್ಪ. ಇತ್ತೆ ಕಾರ್ ಒಂಚೂರು ಕ್ಲೀನ್ ಮುಲ್ಪ. ಮುಂಚೆನೆ ಉಂತುಂಡ ಒಂಚಿದೊಳಗೆ ಮೀನುಂಡ ಆಂಟಿ? ದಾದ ಮೀಪುಣ್ಣ ಮುಲ್ಪ ಚಿಕ್ಕಾಲ್ ಪೊಳ್ಳೇರು. ಒಂಜಿ ಲೈಕ್ ಮಾಡ್లేదు ಬಂಡರು ಅಲ್ಪರ್ದೆ. ಅಜ್ಜಿ ಆರು ಬೆಚ್ಚರು ಉಳ್ಳೇರು ಅದು. ಅವ್ವ, ಎಂಚ ಉಂಡು ಪ್ಲೇಸ್? ಸೂಪರ್ ಆತ. ಹಾಂ ಓ. ನಮ್ಮ ಎದುರು ಪೋಯ್. ಸರಿ, ಪಿಡಿಎಫ್ ಆಯ್ತು. ತಕ್ಕುಡು. 50 ರೂಪಾಯಿ ಮಧ್ಯೆ, 50 ರೂಪಾಯಿ ಮಧ್ಯೆ. ಗೈಸ್, ದಾದ ಗೊತ್ತುಂಡೆ, ನಮ್ಮ ಬೋಟ್ ಬರೋದುಂಡು. ಈ ಬೋಟ್ ಹೊಡಿತೆ ಬೋಪಿನಿ. ಇತ್ತೆ ಐಟ್ ವ್ಲಾಗ್ ಮಲ್ಪೆರೆ ಆಪುಂಡಂದು ಗೊತ್ತಿಜ್ಜಿ. ಕಾಪಿ ರೈಟ್ ಬರುವ ಒಂದು ಪದ್ಯ ಮದ ದೀತೇರು. ಎಂಚ ಉಂಡು ನಮ್ಮ ಬೋಟ್? ಫುಲ್ ಫ್ಯಾಮಿಲಿ ನೆಟ್ಟು ಬೋಪಿನಿ ಇತ್ತೆ. ಸೂಪರ್ ಉಂಡತ್ತೆ. ರಾಯಲ್ ರಾಯಲ್ ಟೂರ್ಸ್ ಅಣ್ಣ ಮಾತೆಲ್ಲ ಬೋಪಿನಿ. ಹಾಂ, ಡಾಗಿ ಡಾಗಿಲ್ಲ ಉಂಟು ಮುಲ್ಪ. ಸಾಂಗ್ ದೀತೇರು. ರಾಯಲ್ ಮಿತ್ತಿಗೆ ಹೋಯ್ತಾ, ಸೀದಾ ಮಿತ್ತಿಗೆ ಹೋಯ್. ಎಂಕ್ ಆಸೆ ಇತ್ತು ನಾ ಇಟ್ಟು ಪೋವೊಡುಂದು. ಮಲ್ಲೆಜಿ ಲಾಸ್ಟ್ ಟೈಮ್ ನಮ್ಮ ಇತ್ತೆ ಈ ಬೋಟ್ ಅಡ್ಜಸ್ಟ್ ಮಲ್ಪೊಳಿ ದಾಲ ಆಪುಜಿ. ಬೋರ್ಡ್ ಬೋಲೆ ಬೋಲೆ. ಡ್ಯಾನ್ಸ್ ಮಿತ್ತುವೈ ಮಿತ್ತುವೈ ಅಂಚನೆ. ಅಬ್ಬಾ. ಮಾಮ, ಮಿತ್ತದ ಇಂಚುಂಡು. ಆ ಮಲ್ಲೆಜ್ಜಿ ಅಕ್ಲು ಬರ್ದಿರುತ್ತೆ ಅವ. ಆ ಇಂದಿಯೇರು ಜನ ಕೂಲಿ ದಿನ ಕೂಲಿಜ್ಜಿ ಆ ಒಣ್ಣಗ್. ನಮ್ಮ ಅಂಚ ಬಿದ್ದಾಡಿಯ ಮುಲ್ಪಾರ್ದು. ಆತೆರ್ಲ ದೋಂದುಲ್ಲೇರು. ಓ, ನನ್ನ ಪಾತಿಯ. ನಮ್ಮ ಲಾಸ್ಟ್ ಟೈಮ್ ಐಟು ಪೋಯಿನಿ, ಆ ಬೋಟ್ ಅಲ್ಪಂಡು. ಇತ್ತೆ ಐಟು ಪೋಯರ್ ಆಪುಜಿ. ಓ, ಎಂಚಿನ ಪ್ಲೇಸ್! ಕಪ್ಪಲ್ ಕುಲ್ದೇರು ಮುಲ್ಪ. ಓವಾ, ಆಮೇಲೆ ಎಂತ ತೋಜುಂಡು ತಿರವುಡು. ಇಂದು ನಮ್ಮ ಫೋಟೋಗ್ರಫಿ ಅವಿ ಅಣ್ಣಣ್ಣ. ಫೋಟೋ ವೀಡಿಯೋ ಉಂಟವು ಶೋ. ಓ ಓ, ಎಂಚ ಉಂಡು ಅಂಚ. ನಮ್ಮ ಇತ್ತೆ ಬೋಟ್ ಉಳ್ಳ, ಆ ಸೈಡ್ ಮಾತ ಮಾತ ಮುತ್ತುಗಾಡುಲ್ಲೇರು. ನಮ್ಮ ಇಂಚ ಕುಲ್ಲೊಂದ. ಈ ಸೈಡ್ ಅಪ್ಪಿ ಉಳ್ಳಾಲು, ಆಮೇಟ್ ಉಳ್ಳೇರು. ಇತ್ತೆ ಚಾಯ್ ಕಾಪಿಯ ಒಲ್ಪ, ಚಾಯ್ ಕಾಪಿಲ ಉಂಟ. ಸ್ವಲ್ಪ ಸ್ಪ್ರೈಟ್ ಮಾತ್ರ ಇಪ್ಪುಂಡು. ಚಿಕ್ಕ ಸ್ಪ್ರೈಟ್ ನಾಳೆ ಇಜ್ಜಾವ, ಸ್ಪ್ರೈಟ್ ಮಾತ್ರ. ಇತ್ತೆ ಮುಲ್ಪರ್ದು ವ್ಯೂ ಎಂಚ ಉಂಡು ನಿಕ್ಲು ತೂಯರ್ತ ಬಾ. ಸೂಪರ್ ಪ್ಲೇಸ್. ಅಬ್ಬಾ, ಅಂಚ ರಿಟರ್ನ್ ಪೋವೊಂದುಲ್ಲ. ಮುಗಿಲಿ ನಮ್ಮ ಬೋಟ್ ಯಾತ್ರೆ. ಎಂಚುಂಡು ಪರಿಸ್ಥಿತಿ ಕಡವು ಟೆಂಪಲ್ ವ್ಯೂ ಮುಲ್ಪಾರ್ದು. ಅಲ್ಲ, ಒಂಜಿ ವೀಡಿಯೋ ತಂದುಲ್ಲ. ಜನ ಮಾತ ತೂವೊಂದುಲ್ಲೆರ್ ಮುಲ್ಪಾರ್ದು. ಬಾಬಿದಾನೆ ಬೇಜಾರ್ಡ್, ಬಾಬಿ ಬೇಜಾರ್ಡ್ ಉಳ್ಳಾರು. ಮುಗಿಂಡ ಆತು, ಬೇಗ ಮುಗಿಂಡ. ಅರ್ಧ ಗಂಟೆ ಆಯ್ನ ಗೊತ್ತಾ ಬುಜಿ. ಅಂಚ ಪೋದು ಬಣ್ಣಗ ಅರ್ಧ ಗಂಟೆ ಆದುಲ ಆಂಡ್.